Hello my dear YouTube family, ಎಂಚೊಲ್ಲರಿಯ ಮಾತೆರ್ಲ ಮಾತೆರ್ಲ ಸೌಖ್ಯತೆ. ಸೊ ನಮಲ ಸೌಖ್ಯಲ್ಲ ಅಪ್ಪೆ ಮಗಲು ಅಂಡ್ ದಾದೆ ಪಂಡ ಇನಿ ದಾದೆ ಮೋನೆ ಶೋಕುಲ್ಲರಿ ಪೊರ್ಲುಲ್ಲರ್. ಚಂಡಿ ಚಂಡಿ ಉಂಡು. ಚಂಡಿ ಚಂಡಿ ಬೆಗರ್ನು ಚಂಡಿ ಚಂಡಿ ಆತ ಪೊನ್ನೆ ಇರಲೆ ಚಂಡಿ ಚಂಡಿ ಬೆಗರ್ನು ದಾಲ ಅಂತಾರ ಲಾಪುಜಿ. ಸೊ ಅಂಚಾದ್ ನಮನ ಇನಿ ಅಪ್ಪೆ ಮಗಲ್ ಸೇರ್ದು ದಾದ ಮನ್ಪ ಪಂಡ ಚಿಕನ್ ಪೂರ ರೆಸಿಪಿ ಮಲ್ತಾಂಡು ನನ್ನ ದಾಲ ಉರಿದಿಜ್ಜಿ. ಅಂಚಾದ್ ಇನಿ ಚಿಕನ್ ಚಿಲ್ಲಿ ಮಲ್ಪಗಂದುಲ್ಲ ಅದೇ. ಎಣ್ಣೆ ದೀತಾನೆ. ಚಿಕನ್ ಚಿಲ್ಲಿ ಮೇರ್ ಮಾತ್ರ ಮಸಾರಡಿ ಉಲ್ಲೇರು. ಅವಸರನೆ ಪೊರ್ತಾಂಡು. ಪೊರ್ತಾಂಡು ಬಡ ಒಂದುಂಡು ಗೆರೆಗ್. ಅಂಚ ಚಿಕನ್ ಚಿಲ್ಲಿ ಎಂಚ ಮಲ್ಪುನ ತೂಕ. ಐಕ್ ಬೋಡಾಯಿನ ಇಂಗ್ರೀಡಿಯೆಂಟ್ಸ್ ಪೂರ ಕಟ್ ಮಲ್ತದೆ ತೊಂದು ಆತನ್ ಗೈಸ್. ಇತ್ತೆ ಫಟಾಫಟ್ ಫಟಾಫಟ್ ಅಂದ್ ಮಲ್ಪುನು, ಓಕೆನಾ? ಸೊ ಸುರುಕ್ಕಾದ ಚಿಕನ್ ಚಿಲ್ಲಿ ಮಲ್ಪರೆ, ರೈಟ್? ಬಾಣಲೆಗೆ ಎಣ್ಣೆ ದೀತೆ. ಮೂಲು ಬಣಲೆಗೆ ಎಣ್ಣೆ ಪಾಡ್ದಿದೆ ತೊಂದೇರು. ಎಣ್ಣೆ ಚೂರು ಬೆಚ್ಚಾಯಿನಿ ಮೇರು ನಮನ ಮಲ್ಲಿಗಕ್ಕ ನೀರುಳ್ಳಿ ತೊಂದೇರು. ರಡ್ಡೆ ಕಂಡದಾತ ನೀರುಳ್ಳಿ ಅವೇನು ಸುರುಕಾದು ನೀರುಳ್ಳಿ ಆಗ್ತದೆ. ಸಾರಿ, ತಂದು ಪಾಡ್ಲಿ ಒಗ್ಗರಣೆ ತಪ್ಪು. ನೀರು ನೀರುಳ್ಳಿ ಪಾಡ್ಲು ಬಂದು ಗೈಸ್. ಕೈಟ್ ನೀರುಳ್ಳಿ ಪತ್ತೊಂದು ನೀರುಳ್ಳಿ ಪಾಡ್ಲು ಬಂದು ಪಟ ಪಟ ಅಂದು ಒಗ್ಗರಣೆ ತಪ್ಪು ಪಾಡೊಂದು ನೀರು. ಸೊ ಸುರುಕಾದು ಒಗ್ಗರಣೆ ತಪ್ಪು ಮಾಡಿಯರು. ಐದು ರಡ್ಡೆ ಕಂಡ ನೀರುಳ್ಳಿ. ಐದಕ್ಕ ರಡ್ಡು ಕಂಡ ನೀರುಳ್ಳಿ ಗೈಸ್. ನಮ್ಮ ನೀರುಳ್ಳಿದ ಕಲರ್ ತೂಲೆ, ಒಂತ ಗ್ರೀನ್ ಒಂತ ವೈಟ್ ನೀರುಳ್ಳಿ ಅವೆ ನಮ್ಮದೆ ತೊಂದಿನಿ ಎಂತ ತೊಸ್ಪಾವೆ ಒಂದು ನೀರುಳ್ಳಿನ. ವೈಟ್ ನೀರುಳ್ಳಿ ಬೊಕ್ಕ ನಮ್ಮನ ಊರ್ದ ನೀರುಳ್ಳಿ ಇದೆ ತೊಂದ. ಸೊ ರಡ್ಡೆ ಕಂಡ ನೀರುಳ್ಳಿ. ರಡ್ಡೆ ಕಂಡೆ ನೀರುಳ್ಳಿ ಪಾಡ್ದೇರು. ನೀರುಳ್ಳಿ ಒಂಚೂರು ಫ್ರೈ ಆವಡು ಅದೇ ಅಮ್ಮಿ. ಮತ್ತೆ ಚಿಕನ್ ಚಿಲ್ಲಿಗ್ ಕೋರಿನ ಮ್ಯಾರಿನೇಟ್ ಮಲ್ಪೆರೆ ಪಂಡ ಕಬಾಬ್ ಲಕ್ಕ ಫಸ್ಟ್ ನಮ್ಮ ಎಣ್ಣೆ ಬಿಡೋಡತಿ. ಸೊ ಅಂಚ ಅದು ಮ್ಯಾರಿನೇಟ್ ಮಲ್ಪೆರೆ ಮುಲ್ಪ ಕಬಾಬ್ ಪೌಡ್ರ್ ಪಾಡೊಂದುಲ್ಲೇರು. ಪಾಡ್ಲೆ, ಮಸ್ತ್ ಉಂಡತಿ. ಕಾರ್ನ್ಫ್ಲವರ್ ಪಾಡೊಂದುಲ್ಲ, ಒಂಜಿ ರಡ್ಡ್ ರಡ್ಡರೆ ಟೇಬಲ್ ಸ್ಪೂನ್ ದಾತ್, because ನಮ್ಮ ಚಿಕನ್ the quantity ಒಂಚೂರು ಜಾಸ್ತಿ ಉಂಡು. ಕಾರ್ನ್ಫ್ಲವರ್ ಆಯ್ನೆ ನೆಕ್ಸ್ಟ್ ಮಂಜಲ್ದ ಪೊಡಿ, ಪೆಪ್ಪರ್ ಪೌಡರ್ ಬೊಡಿತನ ಪಾಡ್ಲೆ ಗೈಸ್. ನಮ್ಮ ಪೆಪ್ಪರ್ ಪೌಡರ್ ಪಾಡೊಂದಿದ್ದ because the ಮಸ್ತ್ ಖಾರ ಅಂಡ ನಮ್ಮನ ಕಿನ್ನಿಲು ತಿನ್ಪುಜೆರು. ಅಂಚಾದ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂಜಿ ಮಲ್ಲ ಚಮಚಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೊಕ ರಡ್ಡ್ ತೆತ್ತಿ. ಐದು ಬೊಕ್ಕ ಚೂರು ವಿನಿಗರ್, ಪುಳಿಗೆ ತಕ್ಕ ವಿನಿಗರ್ ಪಾಡೊಂದುಲ್ಲ. ಲಿಂಬೆ ಪುಳಿ ತಿಂಡ ಲಿಂಬೆ ಪುಳಿ ಪೊಟ್ಟು ಪಾಡಲ ಆಪುಂಡು. ಮಡ ವಿನಿಗರ್ ಉಂಡು. ಅಂಚ ಅದು ಪುಳಿಗೆ ತಕ್ಕ ವಿನಿಗರ್ ಪಾಡೊಂದುಲ್ಲ. ಪಾಡ್ಲೆ, ಚೂರು ಪಾಡ್ಲೆ. ಮೆನಿತ್ತೆ ಪೊರ್ಲು ಮಿಕ್ಸ್ ಮನ್ಪೋಡು. ಉಪ್ಪು ಆಯ್ತು ಬೊಕ್ಕ ನೆಕ್ ಉಪ್ಪು ಪಾಡ್ಗ. ಕಬಾಬ್ದ ಪೌಡರ್ ಆ್ಯಕ್ಚುಲಿ ಉಪ್ಪು ಉಪ್ಪುಡತೆ. ಎಸ್, ಇನಿ ನಮನ ಚಿಕನ್ ಚಿಲ್ಲಿಗ್ ಮೊರೆತು ದೀಪಿನಾರ್ ನಮನ ಮೇಡಮ್ ಅಶ್ವಿನಿ ಮೇಡಮ್ ಅಕ್ಕ ನಮ್ಮ. ರೆಡಿ ಆತಂಡು. ಸೊ ಮಸಾಲ ರೆಡಿ ಆತಂಡು. ಇತ್ತೆ ಕೋರಿ ಪಾಡೊಂದುಲ್ಲೆರ್. ಪುಂಟುದು ಕೋರಿ ಪಾಡೋಡು. ಇತ್ತೀತೆಲ್ಲ ಪಿಸ್ತೆ ತೊಂದ, because chilli ಮನ್ಪರತೆ. ಅಂಚ ಅದು ಇಲ್ಲೆ ಪಿಸ್ತೆ ತೊಂದ. ನಿಮಿತ್ತ ನಮ್ಮ ಇದು ಪೂರ ಮಿಕ್ಸ್ ಮಂದದಾಯಿನೆ ನಮ್ಮ ಫ್ರಿಜ್ ಹಿಡ್ದಿತ್ತ ಗೈಸ್. ಮ್ಯಾರಿನೇಟ್ ಫುಲ್ ಆಂಡ್ ನನ್ನ ದೀಕ ನಮ್ಮ ಸರಿ ಉಪ್ಪು ಪೂರ ಉಪ್ಪು ಖಾರ ಪೂರ ಒಯ್ಪೆರೆ ದೀಕತೆ. ಬೇರೆ ತೂಲಿ ಕರೆಕ್ಟ್. ಓಲೋ ಹೆಲೋ ಬೇರೆ ಏನ ವ್ಲಾಗ್ ಪೂರ ಒಂಚೂರು ಕಮ್ಮಿ ಬರ್ಪುನು ಅದಕ್ಕ. ಅದ ಕಮ್ಮಿ ಇಲ್ಲ ಆತು. ಪಾತೇರ್ನು ಕಮ್ಮಿಯೇ. ಕಮ್ಮಿ. ಮೂಲು ನಮ್ಮ ಕಬಾಬ್ ಮಲ್ಪೆರೆ ಎಣ್ಣೆ ಕಾಯರ ದೀತ. ಚಿಲ್ಲಿಗ್ ನಮ್ಮ ಕಬಾಬ್ ಮಂತದು ಬೊಕ್ಕ ಚಿಲ್ಲಿ ಮಲ್ಪುನು. ಸೊ ಒಂದು ಎಣ್ಣೆ ಕಾಯ್ದನಿತ್ತೆ. ಒಂಜೊಂಜೆ ಕಬಾಬ್ ಬಿಡೋದು ಲೇರ ಅಮ್ಮ. ಮ್ಯಾರಿನೇಟ್ ಮಲ್ತ ಒಂಜಿ 20 ನಿಮಿಷ ದಿತ್ತ ನಮ್ಮ. ಇಂಜಿನ ರೌಂಡ್ ಉಡ್ಬಿಡ್ತೀನಿ ಡಿಸೈನ್ ಉಡ್ಪಾನ ಇರು ಅಂದ್ರೆ. ಪಾಡೋಚಾ. ಕಬಾಬ್ ಉಡ್ಪು ನಂಗೆ ಚತ್ತು ಮಮ್ಮಿ. ಒಂಜಿ ಕಾಯ್ತದೇನು ಪತ್ತುನು ಪತ್ಲೆಗೆ ಪತ್ತುನು ಹಾ. ಈಗ ಟ್ರೈನಿಂಗ್ ಕೊಡ್ತೇರೋಡತ. ಏನ್ ಇಂಚ ಬುಡ್ಪುನು ಎಣ್ಣೆಗೆ ಪಟ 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 ಅನು. ಗ್ಯಾಪ್ ಇಕ್ಕಿ ನಡಿ ಒಂದೊಂಜೇನೆ ಆರತಿ ಪಡೋದು ಆಪು ಯಾವ. ಪಾಡು ಪಾಡು. ಮೇರಿ ಬಾಜನ್ ಜಕ್ಕುನಾರಿ ಇನಿ ಪೋಪು ಜರ ಮಮ್ಮಿ ಕಬಾಬುಗೆ ಎಲ್ಲೆಲ್ಲ ಪೀಸ್ ಮುಂದೆ ತಂದ ಗೈಸ್. ದಾಯಪಂಡ ಚಿಳ್ಳಿ ಅತ್ತೆ ಚಿಳ್ಳಿ ಜಾಗಿತ್ತಿನ ಪೂರ ಪಾಡ್ಲಿ ಜಾಗಿ ಯಾರಂದ. ಯಾವ? ನಮ್ಮನೆ ಒಂದು ನೀರುಳ್ಳಿ ತಂದಿನಿ, ವೈಟ್ ನೀರುಳ್ಳಿ. ಮೇರೆ ಗೊತ್ತು ಜಿಂದು ತೂತಾರೆ ಆ ನೀರುಳ್ಳಿನ. ದಾನೆ ತೂ ಅಂದೆ. ಆ? ದಾನೆ ತೂ ಅಂದೆ. ತೂತಾರೆ ಇರು ನೀರುಳ್ಳಿ ಅವು. ಇಜ್ಜಿ. ಫಸ್ಟ್ ಟೈಮ್ ತುಪ್ಪನು ಕೂಡ ಶೋ ತೂತಾರ. ತೂತೆಯ. ಸ್ವಲ್ಪ ತೂತಿ ನೀರು ಮಾರ್ಕೆಟ್. ಬಕೋಲು ಮಾರ್ಕೆಟ್ ತಂದು. ಸೊ ನೀರುಳ್ಳಿ ಎಡ್ಡೆಂದು ಹೌದು. ಫ್ರೈ ಆವಾಡು. ಎಡ್ಡೆ ಬುರ್ಚಿ ಮುಂಚೆ. ಕಂದು ಕಂದು ಕಲರ್ ಪೂರ ಬರಡೊಂದು ಇಜ್ಜ, ಒಂತೆ ಸ್ಮೂತ್ ಆಂಡ ಯಾವು. ಯಾಕಂದ್ರೆ ಚಿಲ್ಲಿಗೆ ಅಡ್ಡಡ್ಡ ತುಂಡು ತುಂಡು ಮಂತ ಪಾಡೆ. ಅಂದ ಅಡ್ಡಡ್ಡ ತುಂಡು ತುಂಡು ನಮಕ್ ತಿಕ್ಕುಂಡು ಎಡ್ಡೆ ಹಾಕುಜವು ಇಂಚೊಪ್ಪಡು. ಯಾಪಲ ಒಂದೇ ಸ್ಟೈಲ್ ಮಲ್ಪರ ಬಲ್ಲಿ ಅತ್ತೆ ಗೈಸ್, ಚೂರು ಚೇಂಜ್ ಉಪ್ಪು ಗೊತ್ತಾಂಡೆ. ಅಡ್ಡಡ್ಡ ಉದ್ದೊದ್ದ ಪೂರ ಓ ಮಂತನಲ್ಲ ಕೋಪಿನ ಬಂಜಿಗೆ ನಮ್ಮ. ಮಗೆಲ್ಲ ಗೇಲ ಗೋಬಿದ ಗೋಬಿ ಮಲ್ಪೋ ತುಂಡು ಅಂಚ ತುಂಡು ಮಲ್ಪೋಡು. ಇಂಗಿತ್ತೆ ನಮ್ಮ ಮಲ್ತದೆ ತುಂಡು. ನಮ್ಮ ಇಂಚ ಮಲ್ಗಿದೆ ಪಂಡ ಅವು ಬೇಯರ್ಲ ಒಂಚೂರು ಅದ ಬೇಯರತ್ತೆ ಅವು. ಅದ ಬೇರೆ ಇಂದುಲ ಅದ ಬೇರೆ ಯಾವ ಬೇಯಿನ ಯಾವ. ನಮ್ಮ ಗಮ್ಮತ್ ಗಮ್ಮತ್ ಗೈಸ್, ಇಲ್ಲಿ ಗಮ್ಮತ್. ಆನಿಯನ್ ತಷ್ಟಪಾಯನ ಯಾರ ಆನಿಯನ್? ಕಾಯಿ ಮಿಂಚು ಮಾಡೋದಿಲ್ಲ. ನೀರುಳ್ಳಿ ತಿಳಿ ನೀರುಳ್ಳಿ ಆ್ಯಂಡ್ ಮುಲ್ಪ ಕಾಯಿ ಮುಂಚು ಪಾಡೊಂದಿಲ್ಲ ಮಸರು ಉಂಟ್ಲೆ. ವೆಯ್ಟ್ ವೆಯ್ಟ್, ನಾಲ್ ಕಾಯಿ ಮುಂಚು ಪಾಡಿಯರು because ಖಾರ ಪೊಡಿತನ ಪಾಡ್ಲೆ. ನಮ್ಮ ಒಂಚೂರು ಖಾರ ತೂದು ಪಾಡೊಂದಿಲ್ಲ. ಒಂಜಿ ಗಂಟೆ ಟೊಮೆಟೊ. ಒಂಜಿ ಕಂಡೆ ಟೊಮೆಟೊ. ಟೊಮೆಟೊ ಕಮ್ಮಿ ತೊಂದಿನಿ ದಾಯ ಗೊತ್ತುಂಡೆ, ನೆಕ್ ನನ್ನ ಪೇಸ್ಟ್ ಪೂರ ಪಾಡ್ರಿಂಡತೆ ಕೆಲವು ಐಕ್ ಬೋಡದು. ಗ್ಯಾಸ್ ಉಂಟು ಮೆಲ್ಲದಿದೆ. ಗೈಸ್, ಈತು ಫ್ರೈ ಆಂಡ ಯಾವು ಇತ್ತೆ. ಒಂಜಿ ಕ್ಯಾಪ್ಸಿಕಮ್ ತಗೊಂಡೆ. ಕ್ಯಾಪ್ಸಿಕಮ್ ಪಾಡೊಂದುಲ್ಲೆರ್. ಒಂಜಿ. ಒಂಜಿ. ಜಾಸ್ತಿ ಬೇರೆ ಇಜ್ಜಿ. ಕ್ಯಾಪ್ಸಿಕಮ್ ಜಾಸ್ತಿ ಬೇರೆ ಇಜ್ಜತೆ, ಕ್ಯಾಪ್ಸಿಕಮ್ ಜಾಸ್ತಿ ಬೇರೆ ಇಜ್ಜಿ. ನೆಕ್ಸ್ಟ್ ನೆಕ್ ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದುಲ್ಲೆರ್ ಒಂಜಿ ಮಲ್ಲ ಚಮಚಡು. ಒಂದು ಚಮಚ. ಒಂಜಿ ಚಮಚ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದುಲ್ಲೆರ್. ಬೊಕ್ಕ ನಮ್ಮ ಬೆಳ್ಳುಳ್ಳಿನ ಕಟ್ ಕಟ್ ಮಂತ್ ಪಾಡ್ನಲ್ಲ ಎಡ್ಡೆ ಆಪುಂಡು ಗೈಸ್. ಬಟ್ ಇಂಕು ಜೋಕುಲು ಬೆಳ್ಳುಳ್ಳಿ ಕಟ್ ಕಟ್ ಮಂತ್ ಪಾಡ್ನ ಇಷ್ಟ ಆಪುಜಿ. ಐಕಾದ್ ಇಂಕುಲು ಶುಂಠಿ ಬೆಳ್ಳುಳ್ಳಿ ಪೈಸ್ ಪಾಡೊಂದುಲ್ಲ. ನಿಕ್ಲೆ ಬೆಳ್ಳುಳ್ಳಿ ಕಟ್ ಕಟ್ ಮಂತ್ ಪಾಡ್ರಿ ಇತ್ತಂಡ ಪಾಡೊಲಿ ಅತೆ. ದೂರು ಜೋಕ್ಲಿ. ಆಪುಜಿ ಮೇರೆಗ್ ನಿಕ್ ದೂರು ಜೋಕ್ಲಿ. ನೆಯ್ಯಿ ಶೋಕ ಆತಂತುಲಿ ಕಲ್ಲಾಡ್ತುಲಿ. ಚೂರು ಒಂದು ಚಮಚದ ಗರಂ ಮಸಾಲ ಪಾಡು. ಗರಂ ಮಸಾಲ ಪಾಡೊಂದುಲ್ಲೆರ್ ಎಲ್ಯ ಚಮಚಡು ಒಂಜಿ ಒಂಜರೆ ಚಮಚದ ಪಾಡ್ಲಿ. ಬೊಕ್ಕ ಪೆಪ್ಪರ್ ಪೌಡರ್ ಇತ್ತಿನ ಪೆಪ್ಪರ್ ಪೌಡರ್ಲ ಪಾಡ್ಲೆ, ಖಾರ ಬೋಡಿತ್ತಂಡ ನಿಕ್ಲೆಗ್. ಅರ್ಧ ಸ್ಪೂನ್ ಜೀರಾ ಪೌಡರ್. ಜೀರಿಗೆ ಪೊಡಿ ಪಾಡೊಂದಿಲ್ಲ. ಅರ್ಧ ಜೀರಾ ಪೌಡರ್. ಒಂಜಿ ಚಮಚ ಕೊತ್ತಂಬರಿ ಪೌಡರ್. ಒಂಜಿ ಚಮಚ ಕೊತ್ತಂಬರಿ ಪೊಡಿ. ಸೊ ಈತ್ ಪಾಡ್ದಿತ್ತೆ ಮಿಕ್ಸ್ ಮಲ್ತ ನಾನು ಚೂಕ್ ಮಿಕ್ಸ್ ಕೊರ್ಲಿ. ಕ್ಯಾಪ್ಸಿಕಮ್ ಲಾಸ್ಟಿಗೆ ಮಿತ್ತಿಗೆ ಪಾಡ್ನಲ ಆಪುಂಡು, ಬಟ್ ಇಂಚ ಮಂತ್ ತೂರ್ಲೆ ಅವರ ಟೇಸ್ಟ್ ಆಪುಂಡು. Then next ಇತ್ತೆ ಎರಡು ಚಮಚದಾತ್ ಸೋಯಾ ಸಾಸ್ ಪಾಡೊಂದಿಲ್ಲ. 2 ಚಮಚದಾತ್ ಸೋಯಾ ಸಾಸ್ ಪಾಡೊಂದುಲ್ಲೆರ್. ಕಲ್ಲರ್ ತುಲಿ ಗೈಸ್, ಕಲ್ಲರ್ ತುಲಿ. 2 ಚಮಚ ಸೋಯಾ ಸಾಸ್, ಒಂಜರ ಚಮಚದಾತ್ ರೆಡ್ ಚಿಲ್ಲಿ ಸಾಸ್. ಐಟ್ಲ ಉಪ್ಪು ಪೂರ ಉಪ್ಪುಂಡು. ಖಾರ ಉಂಡು ಒಂಜಿ ಚಮಚ. ಒಂಜಿ ಚಮಚ ಯಾವ ರೆಡ್ ಚಿಲ್ಲಿ ಒಂಜಿ ಚಮಚ ಪಾಡೊಂದುಲ್ಲ ಇಂಕುಲು. ಖಾರ ಉಂಡು. ಖಾರ ಉಂಡು. ಬೊಕ್ಕದಾಗುತ್ತನೆ ಗೈಸ್, ಉಪ್ಪು ದುಂಬೆ ಒಟ್ರಾಶಿ ಪಾಡೊಚ್ಚಿ, ಜಾಸ್ತಿ ಪಾಡೊಚ್ಚಿ. ದಾಯ ಪಂಡ ಉಪ್ಪು ಪೂರ ತೂದು ಪಾಡ್ಲೆ. ನಮಕ್ ಉಪ್ಪು ನೆಟ್ಲ ಉಪ್ಪು ಉಂಡು, ಸೋಯಾ ಸಾಸ್ ಇಡು ಅಂಚ ಪೂರ ಉಪ್ಪು. ಸೋಯಾ ಸಾಸ್ ಪೂರ ಉಪ್ಪು ಉಪ್ಪು ಉಂಡು ಗೊತ್ತಾಂಡೆ. ಬೊಕ್ಕ ಗ್ರೀನ್ ಚಿಲ್ಲಿ ಸಾಸ್ ಪಾಡೊಂದುಲ್ಲೆರ್, ಅವು ಕಾಲ್ ಚಮಚದಾತ್ ಪಾಡು ಆತೆ. ಕಾಲ್ ಚಮಚದಾತ್ ಗ್ರೀನ್ ಚಿಲ್ಲಿ ಚಿಲ್ಲಿ ಸಾಸ್ ಪಾಡ್ದು ಇತ್ತೆ ಒಂಜಿ ಶೋಕು ಮಿಕ್ಸ್ ಕೊರೊಡು. ಮಿಕ್ಸ್ ಮಾಡ್ಕೊಂಡು. ಶೋಕ್ ಮಿಕ್ಸ್ ಮಂತನಾಂಡ್. ಈಗ ನಾನು ಟೊಮೆಟೊ ಸಾಸ್ ಪಾಡ್ನ. ಸಾಸ್ ಪಾಡೊಂದುಲ್ಲೆ ರಡ್ಡ್ ನಿಕ್ಲ ಕ್ವಾಂಟಿಟಿ ಮಿತ್ ಮನ್ಪ್ಲೆ ಗೈಸ್. ಇಂದು ನಮ್ಮ ಒಂಚೂರು ಕೋರಿದ ಕ್ವಾಂಟಿಟಿ ಜಾಸ್ತಿ ಉಂಡು, ಐಕಾದ್ ರಡ್ಡ್ ಚಮಚದಾತ್ ಟೊಮೆಟೊ ಸಾಸ್ ಪಾಡಿಯರು. ಬೊಕ್ಕ ಬೋಡಿತ್ತಿನ ತೂದು ಪಾಡೊಲಿ ಟೊಮೆಟೊ ಸಾಸ್. ಖಾರ ಕಮ್ಮಿ ಉಂಡು, ಅರ್ಧ ಚಮಚ. ಚೂರು ಖಾರ ಕಮ್ಮಿ ಉಂಡು. ಇತ್ತೆ ಕಾಲ್ ಚಮಚದಾತ್ ಒಂಜಿ ಮುಂಚಿದಡಿ ಪಾಡೊಂದುಲ್ಲ. ಇಂದು ಎಂಕ್ಲ M T R the ಮುಂಚಿದ ಪೊಡಿ ಯೂಸ್ ಮನ್ಪುನು. ಅಂಚದ ಒಂಚೂರು ಖಾರ ಒಟ್ರಾಶಿ ಉಂಡಾವೆ, ಅಂಚಾದ್ ಚೂರು ಪಾಡೊಂದುಲ್ಲ. ಸೊ ಬ್ಯಾಲೆನ್ಸ್ ಮನ್ಪುನು ಖಾರ ಪೂರ. ಸೊ ಇತ್ತೆ ಗ್ರೇವಿ ಅಂತೂ ರೆಡಿ ಆಂಡು ನಮ್ಮ. ಮಸಾಲೆ ರೆಡಿ ಆಂಡ್. ನೆಕ್ ಒಂಚೂರು ಕಾರ್ನ್ಫ್ಲೋರ್ ಪಾಡೊಂದುಲ್ಲ. ಕಾರ್ನ್ಫ್ಲೋರ್ದ ನೀರು ಒಂಜಿ ಒಂಜಿ ಚಮಚದಾತ್ ಕಾರ್ನ್ಫ್ಲೋರ್ ನೀರು ಪಾಡೊಂದುಲ್ಲ. ಕಲರ್ ದಾಲ ಪಾಡ್ದಿದ್ದೆ ನಮ್ಮ. ಕಲರ್ ಬೋಡಿತ್ತಂಡ ರೆಡ್ ಕಲರ್ ಪಾಡೊಲಿ, red colour powder ಪಾಡೊಲಿ. ಇತ್ತೆ ಕಲರ್ಗ್ ದಾಲ ಪಾಡ್ದಿದ್ದೆ, ಓಕೆನಾ? ಪುನಗನೇ ನೀರು ಬರೋದುಂಡು ಬಾಯ್ಡು. ಅದೇ ಎಂಚಾಂಡ್ ಟೇಸ್ಟ್ ಉಪ್ಪು ಜರ. ಟೇಸ್ಟ್ ಈತುಲ ನಿನ್ನ ಟೇಸ್ಟ್ ಲ ಎನ್ನ ಟೇಸ್ಟ್ ಲ ಚೇಂಜ್ ಉಂಡು. ದಾಯಗೋ ಎಸ್ಕ ಕರೆಕ್ಟ್. ಮೇರೆಗೊಂತೆ ಉಪ್ಪು ಚಪ್ಪೆ, ಎಂಕೊಂಚೂರು ಉಪ್ಪು ಜಾಸ್ತಿ. ತುಗೆ ಟೇಸ್ಟ್ ಕೊರ್ಲೆ, ಊದು ಕೊರ್ಲೆ. ಖಾರ. ಖಾರ ಇಂಕೊಂಚೂರು ಕಮ್ಮಿ, ಬಟ್ ಮಲ್ಲೆಜ್ಜಿ ಅಕ್ಕ ಖಾರ ತೋಷ್ಪಲೆಗೆ ಇಂಕೊಂಚೂರು ಖಾರ ಕಮ್ಮಿ. ಖಾರ ಕಮ್ಮಿ, ಉಪ್ಪು ಚಪ್ಪೆ ಉಂಡು. ಯಾನೊಂಜಿ ಅರ್ಧ ಚಮಚದ ಉಪ್ಪು ಪಾಡುವೆ. ಅಂದೆ ಉಪ್ಪು ಇತ್ತೆ ತೂದು ಪಾಡ್ಯಾರ ನಾಂಡ್ ಗೈಸ್. ಪೂರ ನಿಕ್ಲ ಒಂದು ಐಟಮ್ಸ್ ಪೂರ ಪಾಡ್ದೆ ಬಕ, ನಮ್ಮ ಇಂಗ್ರೀಡಿಯೆಂಟ್ಸ್ ಪೂರ ಪಾಡ್ದೆ ಬಕ ಉಪ್ಪು ತೂದು ಪಾಡ್ಯಾರ ನಾಂಡ್. ಉಪ್ಪು ಚಪ್ಪೆ ಉಂಡು. ಚಪ್ಪೆ ಬೊಕ ಜಾನ ಅರ್ಧ ಲಿಂಬೆ ಪುಳಿ ಪಾಡೊಂದುಲ್ಲೆ. ಪುಳಿ ಪೂರ ತೂದು ಪುಳಿ ಚಪ್ಪೆತ್ತನ ಅರ್ಧ ಲಿಂಬೆ ಪುಳಿ ಪುಂಟು ನಾನ್ ಬಿತ್ತು ಸಮೇತ ಪುಂತಿಯರೇ. ಬಿತ್ತೆ ತಿಂದ ನೆಡ್ಡೆ. ಏ ಪಲೀರ್ನ ಬಿತ್ತು ತಿಂಡೆ ಇದ್ದೆ. ಬಿತ್ತು ದೆತ್ತೆ ದೆತ್ತಿನ ಕೂಡ ಒಂಜಿ ಇತ್ತನೆ ಇಡೇ ಟೈಕ್ ದಾದ ಅನ್ಪುಂಡು. ಏ ಪಲಮೇರ ಬಿತ್ತು ತಿಂಡೆ ಅದೇ ಹಾಕಿನಿ ಅಂಡ ಬಿತ್ತು ತಿಂಡೆಡ್ಡೇನೆ. ಇಡಕ್ಕೆ ಕೈ ಪಾಡ್ರ ಆಪು ಜಾತೆ ಬಾಬಾ. ಪಾಪಾಯ. ತೀರುಜಿ. ಆಯ್ತು, ತೀರುಜಿ. ಐಕ್ ತೀರುಜಿ, ಐಕ್ ಒಂಜಿ ಎಕ್ಸಾಮ್ ಇತ್ತೆ ಅನ್ ಕೋರಿ ಪಾಡೊಂದುಲ್ಲೆ. ಇತ್ತೆ ನೆಕ್ ನಮ್ಮ ಈ ಕಡೆ ಕಬಾಬ್ ಮಲ್ತದಿತ್ತತಿ, ಅವೇನು ನೆಕ್ ಮಿಕ್ಸ್ ಮಂತ್ ನಾಂಡು. ಉಪ್ಪು ಸರಿ ಆತದ. ಇತ್ತೆ ನಿನ್ನ ಬಾಯಿಗೆ ಟೇಸ್ಟ್ ಉಂಡು ತುಲ. ಸೂಪರ್ ಆತನ. ಒಂಚೂರು ಖಾರ ಕಮ್ಮಿ ಉಂಡು ಅಂಡ್ ಅಡ್ಜಸ್ಟ್ ಮಲ್ಪುನು. ಗ್ರೇವಿ ಒಂಚೂರು ದಪ್ಪಂದಾಂಡ ಒಂಚೂರು ನೀರು ಆ್ಯಡ್ ಮನ್ಪ್ಲೆ. ದಾಯಪಂಡ ಇತ್ತೆ ಕೋರಿ ಪಾಡ್ದಾನಾಗ ಒಯ್ತೊಂಡತೆ. ಕೋರಿ ಪಾಡ್ನಾಗ ಚೂರು ಕೊದ್ಯಾಡೆ. ಚೂರು ಕೊದ್ಯಾಡು ಪಂಡ ಮಸಾಲದ ಪೂರ ಒಂಚೂರು ಉಂಟತೆ ಸ್ಮೆಲ್ ಪೂರ ಪೋಡ್ ಗೈಸ್, ಓಕೆನಾ? ಅಂಡ ಮಸಾಲೆ ಅಂತೂ ಸೂಪರ್ ಬಾತುಂಡು. ಅರೆಪ್ ಕೊದ್ದಿನ. ಕೊದ್ದಿಲಕ್ಕನೆ ಗ್ರೇವಿ ಇಂದು ಆಯ್ಲಕ್ಕನೆ ಕಬಾಬ್ ಪಾಡ್ನಾಡು. ಒಂಜಿ ಕಬಾಬ್. ಕಬಾಬ್ ತುಲೆಂದೆ. ನೇಂದಿ ಕಬಾಬ್ ತುಲೆ. ಕಬಾಬ್ ಈತ ಕಬಾಬ್ ಮಂತದ ಈತ. ಆಕ್ಚುಲಿ ನೇರ್ಲೆ ಎಲ್ಲೆಲ್ಲಿ ಆವಡು ಪೀಸ್. ಮೇರೆಗ್ ಪೀಸ್ ಮಲ ಮಲ್ಲ ಪೋಡಿಗೆ. ಮೇರೆಗ್ ಎಲ್ಲೆಲ್ಲಿ ಇತ್ತಿನ ಓಲ ಕಣ್ಣು ತೋಜಿ. ಮೇರೆಗ್ ಪೂರ ಮಲ ಮಲ್ಲನೆ ಆವಡು. ಉಂದಿ ಕಬಾಬ್ ಪಾಡೊಂದುಲ್ಲೆ. ಒಂಜಿ ರಡ್ಡ್ ಪೀಸ್ ದೀಲೆ ಕಬಾಬು. ಬೋಡ. ಉಪ್ಪಡ ಆತ ಮುರ್ಚಮ್ಮಿ ಆತ ಎಂಜಿನಿಕ್ ಕಬಾಬ್. ಪಾಡ್ದು ದಾಲ ಮಲ್ಪೆರೆಜ್ಜಿ. ಖಾಲಿ ಮಿಕ್ಸ್ ಮಲ್ತದು. ಮಲ್ತದು. ಕೊರಿಯಂಡರ್ ಲೀಫ್ ಪಾಡ್ದು ಮುಚ್ಚಿದ್ದೀನಿ ನಾನು. Chicken chilli ready to eat. Chilli ಬೋಡೆ ಬಾಬಾಗ. ಅಲ್ಲಿ ಚಿಂಪು ಜಲ ತೆಪ್ಪ ಚಿಲ್ಲಿ ಪೂರ ಚಿಂಪು ಜರ ತೀರೆ ಒಕ್ಕ ತಿಂಪಾರ ತೀರೆ. ಕಲರ್ ಬೋಡಿ ತಂಡ red colour add ಮನ್ಪೋಲಿ. ನಮ್ಮನ ಹೂವಿ ಕಲರ್ಲ ಪಾಡ್ದು ಜಾ. Chicken chilli ready to eat. ಈತ ಮನ್ಪಂದು ಮಸ್ತ್ ಈಸಿ ಮನ್ಪೆರೆ. ಯಾ ಪನ್ಪುಜಿ, ಎಂಕ್ ಗೊತ್ತುಂಡು. ಈ ಸೆಕೆಟ್ ಕುಲ್ದುಂಡತಿ ಎಂಕ್ಲ ಈರ್ ಈರ್ ಮಲ್ಪುನಾಗ ಯಾನ್ ಕುಲ್ದು ಎಂಕ್ಲ ಬೇಗರೊಂದುಂಡು ಮೂಲು. ಅವೇ. ನೇ. ಮಸ್ತ್ easy. Actually easy. ಪೂರ ಕಟ್ ಮಂತ್ ಕೊರ್ಪುನಕ್ಲು ಇತ್ತನ ಈಸಿ. ಚಿಲ್ಲಿ ತುಲೆ ಗೈಸ್, ಎಂಚ ಬೈದುಂಡೊಂದು. ನಂಗೆ ಮೊಬೈಲ್ ಎಂಚ ತೋಜೊಂಡು ಒಂದು ಗೊತ್ತುಜಿ. ಗೊತ್ತದಾನೆ ಪತ್ತಿರ್ ನಾನು ಮೊಬೈಲ್ ಎಂಚ ತೋಜೊಂಡು ತೋಜೊಂದುಂಡು ಗೊತ್ತುಜಿ. ಬಟ್ ಸೂಪರ್ ಬಾತನ್. ಕಲರ್ ಅಂತೂ ಶೋಕ್ ಉಂಡು ನಮಕ್ ಗೈಸ್. ಇಂದೆ ನಮನ ಚಿಲ್ಲಿ ರೆಡಿ ಆಂಡ್. ನೆಕ್ಕಿತ್ತೆ ಗಾರ್ನಿಷ್ಗ್ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆರ್. ಚೂ ಪಾಡ್ಲಿ ಪಿಟ್ಟಾಟುಂದ ನೀರು. ಈ ನಮ್ನೆ ಕೊತ್ತಂಬರಿ ಸೊಪ್ಪು ಉಂಡು ಗೈಸ್. ಒಂಜಿ ಬಿರ್ಕುಂತುಲೆ ಯಾವ ಯಾವ. ಸೊ ನಮನ ಚಿಲ್ಲಿ ರೆಡಿ ಆಂಡ್. ತುಲೆ ತುಯರಿ ಶೋಕ್ ತೋಜೊಂದು. ನನ್ನ ಟೇಸ್ಟ್ ಮಂತ್ ಪನ್ಪ ಎಂಕ್ಲ ಬುವಿಯಕ್ಕರ್ ಟೇಸ್ಟ್ ಮಂತ್ ಪನ್ಪೆರ್ ಅವಿ. ಲಾಸ್ಟ್ ಪಲ್ಲೆ ಮಮ್ಮಿ ದಾದ ಬನೋಡು ಪಲ್ಲೆ ಟೇಸ್ಟ್ ಮಂತ್ ತೂತ್ ಪನ್ಪೆ ಪಲ್ಲೆ. ಹಾ, ಟೇಸ್ಟ್ ಮಂತ್ ತೂತು ಪನ್ಪೆ ಅವೇ ಅವೇ. Guys, they chilli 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 ready ಆತಡು. ಇಂತ ಟೇಸ್ಟ್ ಮಂತ್ ಪನ್ಪ್ಯಾನು, ಟೇಸ್ಟ್ ಮಂತ್ ಪನ್ಪೆ. ಉಪ್ಪು ಪುಳಿ ಪೂರ ಕರೆಕ್ಟ್ ಉಂಡು. ಖಾರ ಒಂಚೂರು ಇಂಕ್ ಕಮ್ಮಿ ಉಂಡು. ಜಪಣ ಇಂಕ್ ಖಾರ ಮಸ್ತ್ ಇಷ್ಟನಾ, ಇಂಕ್ ಸ್ಪೈಸಿ ಒಂಚೂರು ಇಷ್ಟ ಆಪುಂಡು. ಬಾಯಿ ಉಪ್ಪಿನಿಂದ ಬಾಯಿ ತೂ ಒಂದುಂಡು ತಿನ್ನಾಗ ಎಂಚುಂಡು. ಉಪ್ಪು ಪುಳಿ ಪೂರ ಕರೆಕ್ಟ್ ಉಂಡು. ಖಾರ ನನ್ನ ಒಂದು ತಾತಡು ಜಪಣ ಇಂಕ್ ಇಂಕ್ ಖಾರ ಇಷ್ಟ. ಒಂದು ಖಾರ ಕಮ್ಮಿ ಮಕ್ಕಳು ಜೋಕುಲು ತಿನ್ಪುಜಾರ ಐಕ್ ಕೊಡೋದು ಖಾರ ಕಮ್ಮಿ ಮಂದಿನಿ. ಆ್ಯಂಡ್ ಇಂಕ್ ಚಿಲ್ಲಿ ಪೂರ ಉಂಡತಿ ಇಂಚ ಕ್ಯಾಪ್ಸಿಕಮ್ ತಿಕ್ಕೊಡಾವಿಂದು. ಆಂಡ್ ಆಂಡ್ ಬರ್ಪೆ ಬರ್ಪೆ ತಿಂದು ಬರ್ಪೆ ಅವರಾ. ಪಿದೈಪುಡಿ ಪಿದೈಪುಡಿ. ಹಾ ಹಾ, ಬೇಜ ಬೇಜ ಸೂಪರ್ ಆಪ್ನೆ. ಡಿಸ್ಟರ್ಬ್ ಮನ್ಪೊಚ್ಚಿಯಾ. ಪಿದೈಪುಡಿ. ಆ್ಯಂಡ್ ಗೈಸ್, ಟ್ರೈ ಮನ್ಪ್ಲೆ ಹೊರ ಇಂಚ ಟ್ರೈ ಮಂತು ತೂಲೆ ಗೈಸ್. ಸೂಪರ್ ಬಾಪುಂಡು. ನಮ್ಮ ಹೋಟೆಲ್ ಹಿಡ್ದು ಪಿದ ಹಿಡ್ದು ಪೂರ ತಪ್ಪ ತಿನ್ಪುನ ಹಿಡ್ದ ಇಲ್ಲಡಿ ಇಂಚ ಹೆಲ್ದಿ ಅದು ಮಂತು ತಿಂಡೊಂಡತೆ ನಮ್ಮ ಹೆಲ್ತ್ ಎಡ್ಡೆ. ತಿಂದು ತಿಂದು ಕಾಲು ಮನ್ಪೈತೆ ಪೂರ ಮುಗಿಯು ನಾನು. ಓಕೆ, ಒಂದು ತಿಂತು ಮುಗಿಪೆ ಗೈಸ್. ಟ್ರೈ ಮನ್ಪ್ಲೆ, ಟ್ರೈ ಮಂತ್ ದೆಂಗ್ ಕಮೆಂಟ್ಸ್ ಪಲ್ಲೆ ಇಂಚ ಆತುಂಡು. ಅಂಚನೆ ನಿಕುಲು ಆ ಟೈಮ್ ಟೈಪ್ ಚಿಲ್ಲಿ ಮಲ್ಪ ಅಂತ ಪಲ್ಲೆ. ಇಂಕುಲು ಈ ಟೈಪ್ ಮನ್ಪ ಒಕ್ಕಲ ಬೇತೆ ಟೈಪ್ ಮನ್ಪೇರು. ಒಂಚೂರು ಡ್ರೈ ಡ್ರೈ ಗೊತ್ತಾಂಡೆ. ఒక ನೀರ್ ಲಕ್ಕಲ ಮನ್ಪೇರು ನಿರ್ಪಾಟ್ ಚಿಲ್ಲಿ ಲಕ್ಕ. ನೆಕ್ಸ್ಟ್ ದಾದೆ ರೆಸಿಪಿ ಮನ್ಪೊಡೋದು ಪಲ್ಲೆ. ಚಿಕನ್ ಪೆಪ್ಪರ್ ಡ್ರೈ ಆತನ ದಾದಂಡಲ ಬೋಡಿತನ ಪಲ್ಲೆ ಮನ್ಪುಗರಮ. ಟ್ರೈ ಮನ್ಪ ಮನ್ಪೆರ ಪಂಡ ಮಲ್ಪೆಂಡೆ ಪನ್ಪುಜಿ ಪಂಡ ನಮ್ಮ ಹೋಮ್ ಮಿನಿಸ್ಟರ್ ಫ್ರೀ ಉಪ್ಪುನ ಮಲ್ಪುನ ಆತಾರಮ್ಮ. ಸೊ ಇನ್ನಿತ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಮ್ಮನ್ನ ಚಾನೆಲ್ಗೆ. ನಿಕ್ಲ ಫ್ರೆಂಡ್ಸ್ ಕಾಕ್ಲೋಡಿಗೆ ಪೂರ ಶೇರ್ ಮನ್ಪ್ಲೆ, ಓಕೆನಾ? ಆ್ಯಂಡ್ ನಮ್ಮನ್ನ ನಮ್ಮನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಆತ್ನೆಟ ಟಾಟಾ ಬಾಯ್ ಸಿಯಾ. Bye. Take care. Take care. ಬಾಯ್ ಪಲ್ಲೆ. ಬಾಯ್.